అమ్మ దాంట్లో కనిపించదు ఏంది చవి ఇంకేంటే నాకు దాయి ನುಡಿಸಿಗಳು ಭಿನ್ನವೆರಡು ಶಿವ ಆರಂಭ ಬಲೆ ಬಲೆ ಆಯ್ ಒಂದು ಲೈಕ್ ಕೊರ್ಲೆ ಒಂದು ಲೈಕ್ ಕೊರ್ದು ಸಹಕರಿಸಲೇ ಲೈಕ್ ಡನ್ ಅಲ್ಲಿ ಇರ್ನ ಫ್ರೆಂಡ್ ಬರ್ತೇರು ಜೇಕೆ ಲೈಕ್ ಡನ್ ಥ್ಯಾಂಕ್ ಯು ಜೇಕೆನ ಫ್ರೆಂಡ್ ಬರ್ತೇರು ಲೈಕ್ ಗೋನ್ಸಾರ ದೇತಾನೆ ಅಕೌಂಟ್ ಕಡುಪುತ್ತೆ ಪಾಡುವೆ ಲೈಕ್ ಡನ್ ಹಾಯ್ BRJ I like done ಇತ್ತಾಯಿಗೆ ಅಂದ ಕಜಿಪ್ ಮಾತ ಅಂಜಲೇಟ್ ಬಂದಾಗ ಹಾಯ್ BRJ I ಲೈಕ್ ಡನ್ ಬೇರೆ ಅಡ್ಡೆ ಲೈಕ್ ಆತೀನಿ ಮೂಜಿ ಲೈಕ್ ಆತೋಳು ಮೇರೆ AP ಕೊಡ್ತಜೆ AP ಲೈಕ್ ಕೊರ್ಲೆ ಉಮೇಶ್ ಗೌಡ ಲೈಕ್ ಡನ್ ಥ್ಯಾಂಕ್ ಯು जय श्री राम जय श्री राम जय श्री राम जय श्री राम ಈ ಪೊಂಜು ಏತು ಪುಂಡಿ ಬೈಪಾವೇರು ಅಂದಿ ಬೈಪಾವನು ಇತ್ತ ಬೈಪಾಯಿನ ಬರ್ತೇನೆ ಭಾರತಕ್ಕ ಗುಡ್ ಲೈಫ್ ಥ್ಯಾಂಕ್ ಯು ಯಾನ್ ಕೊರಿಯ ಲೈಕ್ ಓಕೆ ಹ್ಯಾಪಿ ಲೈಫ್ ಭಾರತಿ ಅಕ್ಕ ಥ್ಯಾಂಕ್ ಯು ಹಾಯ್ वनिता लाइक लाइक करो लाइक गुड लाइव ಚಿಂತಿಸದೆ ಜೇಕೆನ್ನ ನಮಸ್ಕಾರ ಆರು ಅಪೂರ್ವದಾರಿಯೇ ಜೈ ಶ್ರೀರಾಮ್ ಎನ್ನ ಲೈವ್ಗೆ ಮಾತ್ರ ಬರೋಡ್ಚಿ ಇದು ಗೊತ್ತಲ್ಲಿ ಪಾಡೋಡು ಕುಡ್ಲ ಬಿರುವಾಸಿಗೆ ಈರು ಓಲ್ ಮನ್ಪೊರಿಯೇ ಇನ್ನು ನೋಟಿಫಿಕೇಶನ್ ಬರೋದಿಜ್ಜಿಯೇ ಉಮೇಶ್ ಗೌಡ ಇನ್ನು ಉಮೇಶ್ ಅನ್ನ ಇನ್ನು ಬರೋದಿಜ್ಜಿ ಇದು ನೋಟಿಫಿಕೇಶನ್ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ವನಿತಾ ಕೊರಿಯ ಥ್ಯಾಂಕ್ ಯು ಈ ಜೈಗೆ ಹೇಳಿ ಬರೋದಿಲ್ಲ ನನ್ನ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ದೇ ಈ ರೇತು ಗಂಟೆಗೆ ಮನ್ಪುನ್ ಪಲ್ಲೆ ಪುಂಡಿ ಮಾತ್ರನಾ ಬೇತಲುಂಡ ಕೋರಿಂಡಿಯೇ ಕೋರಿಂಡು ಈ ಪೊಂಜೋನ ಮೋನೆ ದಾದ ದಿಕ್ಕೆ ಮಾಡಿರ ಹೋತದ ಅಂದಿ ಕಪಾತನ ಪಡಿ ಹಂಚಿ ಏತು ವರದೆ ದಾದ ಕಜ್ಜಿಪು ಮೀನು ಕೊಡ್ಡೆ ಮೇಸನ್ನ ನಮಸ್ತೆ ಜೇಕೆ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಈ ಕಡಪುರ ಕ್ರೀಮ್ ಮಂಜು ಬೋಲ್ದಾರ ಆದನ ಬರ್ತೀನಿ చెప్పునే ఇని పూర్ణిన లైవుడు అవో అవో ಒಂಜಿ ಕಲ್ಲೆತ್ತೇರು ಪೂರಾ ಜೈ ಶ್ರೀರಾಮ್ ಓವೇನಾ ಇತ್ತ ನೆಟ್ಲ ಜೈ ಶ್ರೀರಾಮ್ ಎಡ್ಡೆ ಪಾತೆರ ಶೋಭಾಗ್ಲಲು ಓರ ಮದ್ವೆ పోతಲ್ಲ ಅಂತಮ್ಮನಾಗ ಜೈ ಶ್ರೀರಾಮ್ ಮಾತೆಲ್ಲ ಬನ್ನಿ ಜೈ ಶ್ರೀರಾಮ್ ಮುಂದೆ ರೈಟ್ ಬಾರ್ದು ಶೋಭಜ್ಜಿ ಜೈ ಶ್ರೀರಾಮ್ ಲೈಟ್ ಬಿನ್ನೆದು ಕೈ ದಿನಗವು ಚೀಡು ದಿನನೆ ತೋಜು ತಿರು ಜೈ ಶೋಭಾ ಇಜ್ಜಲು ಜೈ ಶ್ರೀರಾಮ್ ಏಪಲ ಬತ್ತಿಂಡ ಸಸಾರಯೇ ಅಬ್ಬೋ ದೇವರೇ
ವನಿತಕ್ಕ ಏಪಲ ಬತ್ತನ ಸಸಾರಗೆ ದಿನೋಲ ಬತ್ತನ ಸಸಾರ ಇಜ್ಜಿ ಏಪಲರ ಬತ್ತನ ಕೇನು ಇಜ್ಜಿ 6 ಬೈಜ್ಜಿ ಇருந்து ಪಗ್ಗು ಐಕ್ ದಿನೋಲ ಬರ್ಪುಜಾರ ఆయన ಲೈವ್ ಇಜ್ಜಿ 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 ಅವು ಕ್ರೀಮು ಐಸನ್ ಬೈಂಟ್ ವೀರ ಪೂಜಿಲೆ ಯಾನಂಜಿ ಡಿನ್ನರ್ಡುಲ್ಲ ಅಂದೆ ಒಂದು ಎಂಗ್ಲೆಲ್ಲ ಕಡಪಲ್ಲಿ ಸ್ಕೂಲ್ದ ಮ್ಯಾಮ್ ನನ್ನ ಗಮ್ಮತ್ತ ಎಂಗ್ಳು ಬರೋಡ ಲೊಕೇಶನ್ ಪಾಡ್ಲೆ ಬರ್ತೆ ದಿನೋಲ ಬತ್ತಂಡ ಸಸ ಸಂಸಾರ ಏಪಲ ಹೊರ ಬತ್ತನ ಕಮ್ಮಿ ನಾರ್ಮ ತೂಲೆ ಸಂಸಾರಕ್ಕೆ ಬೇರೆ ಇದು ಫೋಟೋಗ್ರಾಫಿ ವಿಡಿಯೋ ಸೇರು ಓ ಶೋಭಾ ಗೊತ್ತಾ ನಂಗೆ ಎನ್ನೆಲ್ಲ ಮಧ್ಯಾಹ್ನ 3 ಗಂಟೆಗೆ ಮಾತ್ರ ದಿನವಲ್ಲಂಡ ಓಕೆ ಅದೆಲ್ಲ ಬರ್ತದೆ ತೂವೋಡೆಂಗೆ ಇನ್ನ 3 ಗಂಟೆದು ಲೈವ್ ಉಮೇಶ್ ಅಣ್ಣ मेरना लाइव अंजे इज्जी मेरना कुसाल लाइव याने बुकई अज्जेरा बೊಕ್ಕ ಶೋಭಾ ಬಂಡದ ಇಜ್ಜಿ ಪಗ್ಗು ಬಂದು ಅದು ಬಿಡ್ದಾನೆ ಪಗ್ಗು ಏರ್ನ ಕದನ ಗೊತ್ತಾರೆ ಶೋಭಾ ಅಂದು ನೀರು ಹೊಸ ಜನ ಶೋಭಾ ಜೇಕೆ ಗೊತ್ತುಂಡೆ ಇಂಕ ಶೇಕೆ ಗೊತ್ತುಂಡಿಗೆ ಅವು ಪಗ್ಗು ಮಗೆ ಶೋಭನ ಮಗೆ ಮಾರ್ರೆ ಪಗ್ಗು ಪ್ರಜ್ಞಾನ್ ಈಗೀತ ಕಷ್ಟದ ಮಾತ ಪುದರ್ದಿಂದ ಏರು ಹೋದರೆ ಶೋಭಾ ನಾನು ಒಂದು ಸಮಯ ಜೇಕೆಲ್ಲ ವಿಡಿಯೋ ಮನ್ಪೇರು ಶೋಭನು ಮಾರ್ದು ಬರ್ತಾರ ಶೋಭನ್ ಮಾರ್ದಿತ್ತೆ ಪಗ್ಗುಲ್ಲ ತೈದಿನಿ ಅಯ್ಯನ ಇಲ್ಲಡು ಲೆಪ್ಪುನಿ ಪಗ್ಗು ಅಂದ ಹೆಲೋ ಪಲ್ನಿ ದಾಲೇಜಿ ಪಾತೇರಂದಿಲ್ಲ ನಿಕುಲ್ಲ ಪಾತೇರನ್ ಪೋಲೆ ಪಾತೇರ್ಗ ದಾದ ಗಮ್ಮತ್ತಾಂಡ ಇನಿ ಒಂಜಿ ಬೇರ್ಜ ಕೋಟೆಯನ್ನು ಕಲ್ಪ ಒಂಜಿ ಗಮ್ಮತ್ತು ಕೋರಿದ ಕೊಕ್ಕೊಂಡುಗೆ ಕೊಕ್ಕ ಯಾನು ಸ್ಟೇಟಸ್ ಪಾಡ್ಬೇತ ಓ ಅಂದ ಮದುವೆದ ಫಂಕ್ಷನ್ ಪ್ರಿಯ ಶೋಭಾಯನ ಮನಸಾಂಡ ಇಜ್ಜಿ ಅಕಲಾಂಡಕ್ಕೆ ಏನು ಮಾತಾಡಲ್ಲ ಅಲ್ಲ ಉಮೇಶ್ ಗೌಡ ಪೋಯಿರು ಜೇಕೆ ಪೋಯಿರು ಅಣ್ಣನ ಅಲ್ಲ ವನಿತಾ ಮುರಣಿ ಈ ಕೇಳುಂತ ಅಣ್ಣನೇ ಬೈಜಾರ ಪಾತೇರ ಎತ್ತಿರಂದು ಅಲ್ಲ ಕೇನು ಬತ್ತೇರು ಮನಸಾಂಡ ಇಜ್ಜಿ ವನಿತಾ ಅಣ್ಣನ ಅವಳು ಬರ್ತೀರಾ ಪೂರ ಬರ್ತೇವೆ ನರ ಮನಿ ಬರ್ಪುಜ ಮ್ಯಾಗಿ ಮಾಡ್ತಾರೆ போய் ನಾನು ನಿನ್ನಾಡ ವನಸ್ಸು ಶೋಭನ್ನಲ್ಲ ವನಿತನ್ನಲ್ಲ ಜೆಕೆ ఏపీ ಕೈತಲೇನ ಚಂದ್ರ ಮೂಲೆ ವೈದ್ಯ ಬೆಚ್ಚದಾಗಲಿ ಮೂರನೇ ಬನಲದಾಗಲಿ ಕಚ್ಚಿ ಉಪ್ಪು ಅದನ್ನ ಸರಿ ಇಡೋದ ಇಡೋದ್ರ ಹೌದಾದ ಟ್ಯಾಟೋನ ಅಂದು ಬನಲದ ಟ್ಯಾಟೋ ಒಂಜಿ ಲೈವ್ಡು ಭಾರಿ ನೇಲುನು ಮಾರ್ರೆ ಅಂದ ಆ ಜನನ ಅಂದೆ ಓ ಏಪಿ ಏರಿ ಅಕ್ಕ ಒಂದು ಜನ ಬರ್ತೇರಿತ್ತೆ ಕನ್ನಚ ಈಗೆಲ್ಲ ಕನ್ನಚ ಭಾರಿ ನೇಲುನಿಗೆ ಮುರಾನಿಂಚಿ ವನಿತ ಕಾತಂದುಲ್ಲಲ್ಲ ಆ ಜನ ಬರೋಡು ಯಾನ್ಕೆ ನೋಡು ಹೊಸ ಟ್ಯಾಟೋಯ ಶೋಭುಜ ಹೊಸ ಡಿಸೈನ್ ಒಂದು ಜನ ಬರ್ಪುನುಂಟು ಅಲ್ಲ ಬಜ್ಜಿ ಕಾಲ್ ಬರೋದು ನಾನಿಕ್ ಓಲೆ ಇರಬಾರ್ದು ಲೈಜ್ಜೇರಿ ಲೈಜ್ಜೇರಿ ಅಲ್ಲ
ಎನ್ನ ಮನಸ್ಸು ನನಾವಡು ಆತು ಜನ ಕೋಡೆ ಬೈಜ್ಜಿ ಅಂತ ಒಕ್ಕಡೆ ಅಲತ್ತುಲ ವರಾನೆ ಬಸ್ಸಲ್ಲ ತಿರಗ ಬರ್ಬೇಕು ಕೈಜ್ಜಿ ಯುವರ್ ಫೇವ್ರೆಟ್ ಶೋಭಾ ದಾದ ಸ್ಪೆಷಲ್ ಅನ್ನ ಅಡಿಗೆ ಶೋಭನ ಅಡಿಗೆ వాళ్ళు మధ్యలో ఉన్నారు ఫంక్షన్ డిన్నర్ ఉన్నారు అవి గమ్మతిని ಓ ಏಪಿ ಓಲರಿಯೇ ದಾದ ಚಳಿ ಮಾಡ್ರೆ ಮುಲ್ಪ ಅಂದ ಉಮೇಶ್ ಗೌಡ ಇನ್ನು ಊರು ಹೋಲ್ಬಲ್ಲ ಚಳಿ ಬಂಡಾರ ಇನ್ನು ಊರು ಹೋಲು ಕಬಾಬ್ ಸುಕ್ಕ ಡಿನ್ನರ್ ಗಮ್ಮತ್ತು ಶೋಭಾಗು ಇನ್ನು ಊರು ಹೋಲು ಅಲ್ಲ ವನಿತ ಬರ್ತೇ ಇರ್ತಲ್ಲ ತುಲ ಏನ್ ಮಾಲ್ ವನಿತ ಕೊರ್ಪಲಿತ್ತೆ ವನಿತ ಮಾಲ್ ಕೊಡರೆ ಮುರಂದಿಂಚಿ ದೀದ್ ಕಾತೊಂದಿಲ್ಲ ಅರೆ ಮಾಲ್ ಕೊರ್ರ ಟಿಕ್ಕು ಜರೆ ಮಾಲ್ ಕೊರು అది చలి పండేదు మీరు ఓలుకునియే ఉమేష్ గౌడ మూలు ఇంచు చలి ఓలు చలి మూలు సెక్రటరీ అంటే కుల్లర్ ఆపుచ్చు చలి ఇటు చలి గ్యారే ಒಂಜಿ ಮೀನು ಮೂಚೂರು ಮಂತೆ ಹೌದಾ ಎಲ್ಲ ಬಂಗುಳ ದೀತ ಯಾವದಲ್ಲ ವೈ ಮಾಡಗಾಯ್ತು ಜಗಣ್ಣ ಬೈಯ ಬಟರ್ ಬರೋದು పోయారు పూర పోయారా కదా ಮುರಾಣಿ ಗುರುವಾರ ಭಾರಿ ರೇಲು ಅರೆ ಬಲ್ಲಿ ಕೊಡ್ತೀನಿ ಅಲ್ಲರ ಅಂದೆ ಅನ್ನ ಮೀನ್ ಇರೇ ಬಲ್ಲಿ ಕೊಡ್ತೀನಿ ಅಲ್ಲರ ಬಲ್ಲಡು నేను ಬಲ್ಲಡಿಗೆ ಪಜ್ಜ ಅದಕ್ಕೆ ದಿಲ್ಲಲ್ಲ ಖಾರದ ಈ ಪೊಂಜೋಗು ಒಂದೇ ಬೇಲೆ ನೇಲುನು ತೂರ್ಪಿನ ಯಾರು ಗುರುವಾರ ಎತ್ತಿಜಿ ಅಲ್ಲ ವನಿತ ಗುರುವಾರ ಎತ್ತಿಜರಿಗೆ ಯಾರು ಅಲ್ಲ ಇತ್ತಪ್ಪೈನ ಮತ್ತೆ ಮಸ್ತು ನಪ್ಪು ಎಲ್ಲ ಸರಿ ಎಲ್ಲ ತೂಲ ಹೋಮಂತೀವಿ ನೀರು ಕುಳಿಬೆ ಅನ್ನು ಮೀನು ಯಾನು ಒರಿಯೇ ಉಪ್ಪುನ ಲೋಕಡು ದಾದ ಕಜ್ಜಿ ಬಂಗುಡೆ ಉಂಟು ಪುಳಿ ಸಪೂರದ ವನಿತ 6:30 ಉಪ್ಪುನತ್ತಿಗೆ ಕೆಲವು ಜನ ಇಲ್ಲಿರಿಗೆ ಅರ್ನ ಪಾರ್ಟ್ನರ್ ಚಕುಲ್ ಬೋತಿನ ಅನ್ನೋದು లేదు ಅಡಿ ಉಂಡ್ರಾ ಕಜನ್ ಟಿಂಗ್
Arpin ಕೂಡ ಮಾಡಿ ಇವ್ನು ಜನ ಕಾಲಿನೇ ಇವಾಗ ಉನ್ ಪೇಪರ್ ನಿಕ್ಕ ಬುಜಕ ಪಕ್ಕಡ ಬಾತೇವ್ ಚಂದ ಬಾರಿ ಮುನೆ ಎಂಬಿ ಬಾಗಿದಗ್ಲೆ ಬಂದ್ರೆ ಸುರುಡುನರ ಕಲ್ಪು ಆರ್ ಭಗವಾನ್ ಬೇರೆ ಎಂಗ್ಲೆಗು ರಾಗಲ್ಲ ಇತ್ತಮಾನ್ ಪೂಜಾ ಪಕ್ಕ ಇತ್ತಂಗ ಇದು ಪೂರ ಸುಳ್ಳು ಏನ ಏಪಿನ ಸುಲ್ಲ ಆರು ದೇವರ ಜೀರಿಗೆ ಓ ಕುದರ್ ಬನ್ನು ಉಪ್ಪು ಹಾಕಿ ನಾವು ಉಪ್ಪು ಹಾಕಿ ಮನ್ಸೂರ್ ಆತ ಹಿಂಗೆ ಗೊತ್ತಾತ ಹಿಂಗೆ ಕೊಂచెం ಗೊತ್ತಾ ಜಿಂಜತ್ತು ಒಂದು ಆತನು ನಾನು ಪಂಡ ನಮ್ಮ 6 ಬೇಕು ಫಸ್ಟ್ ಚೂರು ಉಪ್ಪು ತಲೆ ಅಲ್ಲಿ ಒಂದಾತ ಹಿಂಗೆ ಗೊತ್ತಾ ನಕ್ಕೆ ಐಕೇನು ಅದು ಉಪ್ಪು ತೋಲ ಏರೆಗೆ ನಿಕ್ಕ ದಾನ ತರಬೇನೆ ಅಂದವೇ ದಾನ ತರಬೇನೆ ಇಲ್ಲಡುಲ್ಲನ ಅಂತ ಜಪ್ಪು ರೆಸ್ಟ್ ಮನ್ಪು ನಮಸ್ಕಾರ ದೊಡ್ಡ ನಮಸ್ಕಾರ ಅಜ್ಜರೇ ತರಬೇನೆ ಕರ್ಮ ಅಲ್ಲ ಸಚಿನ್ ಸೋಬಾಗ ತರಬೇನೆಗೆ ಈ ಲೈಕ್ ಬೋರು ಮಾರ ಒಂಜಿ ಶೋಭಾಗ ತರಬೇನೆಗೆ ಅಜ್ಜರ್ ಬರ್ತೇನೆ ಅಜ್ಜಿನ ಕೊರಿಯ ಲೈಕ್ ಈ ಪಾಯ ಕೊರ್ತೀನಿ ಅಜ್ಜಿ ತೂಲೈಟೆ ಲಾಟ್ ಅಂಚಾಡ ಗಮ್ಮತ್ತವಡು ದಯಗೆ ತರಬೇನೆ ಗಮ್ಮತ್ತವಡ ಗಮ್ಮತ್ತರು ಡಿನ್ನರ್ ಉಲ್ಲಲ್ಗೆ ಪೋ ದೆತ್ತು ಕೊರುವಾಗ ಅಲ್ಪನೆ ತರಬೇನೆ ಆಯ್ನಿಗೆ ಶೋಭಾಯ ತರಬೇನೆ ಗಮ್ಮತ್ತು ಕೊಡುಗೆ ಈ ಓಲು ಪಾರ್ಟಿದವ್ರಲ್ಲ ವೆತ್ತಬೋದ ಕೊರ್ಪಾವು ಅಲ್ತವನ ಸೊಂಜೆಲ್ಲ ಕಾಪಿ ಈಗ ಲೈಕ್ ಕೊಟ್ಬಿಡಿ ಇದು ಸಚಿನ್ ಶೋಭಾ ಒಲ್ಪ ಮದುವೆ ಶೋಭಾ ಒಲ್ಪಗೆ ಮದುವೆ ಮಾರಲು ಆ ಆಟಿಗೆ ಅವ್ರ ಅಮಾಸಕರ ಬರ್ತೀನಿ ಪೋಪಿನಿ ರಡ್ಡು ಮೆಸೇಜ್ ಮಾಡಿ ಪೋಪಿ ಲೈಕ್ಲ ಗೊತ್ತಿದೆ ಬಾಯ್ ಡಿಗ್ರಿ ಅಲ್ಲ ಜ್ಞಾನ ಪೂರ ಡಿಗ್ರಿ ಒಂಜಿ ಒಂಜರ ಪಾವು ಕಷ್ಟ ಮಾಡ್ತಾರೆ ಇದಾಗಿ ಅವರ ಪಿಂಡ ದೋಸೆ ಮಾಡ್ತಾರೆ ಸರಿ ಮಿಸ್ನ ಏತ್ ಬಾಬಿ ಗುಡ್ ನೈಟ್ ಅನ್ನಮಿ ಮಡಲ್ತ್ಯಾರ ಹಬ್ಬದಲ್ಲ ಬರೀ ಇತ್ತಲೆತ್ತೀರ ಎಲ್ಲ ಬರ್ರೆ ಬಂದು
कोडे इत कुठं विभ्रात म्हणतो ना बिरवाज जय श्रीराम जय श्रीराम ఈడేనా జయశ్రీ మాత పండిన ఎక్కడ కుడంజిల ఇవిడు ఆ పండేరు లైక్ డన్ ఈర్ కొరియారు సచిన్ కొర్తినేంచి లైక్ ఛానల్ ఉండే బిర్వాజీ రేగ యూట్యూబ్ ఛానల్ ఉండా నేను లైక్ ఎందుకొరడా అప్పుడు లైక్ డన్ ఛానల్ ఉండా ಇದು ಮಿಜ್ಜಿಗೆ ಅದು ಮರೊಂದು ಬಿರುವ ಹಸ್ಬೆಂಡ್ದು ಪಜ್ಜು ಹಾಲು ಪಡ್ದಾಲ್ ನಾವು ಕಂದು ಕಂಬೆ ಪಜ್ಜು ಒರೀಲೆ ಜೆರಿ ಎಂಗುಲ್ ಪುರ ದಾದ ಪಜ್ಜು ಈ ಕುಲ್ದನಾ ಅವು ಪವರ್ ಬ್ಯಾಂಕ್ ಎಲ್ಲ ಮೋದಿ ಉಡುಪಿಗೆ ಬರ್ತೆ ಅಂದ ಗೊತ್ತಿದ್ದ ಬರಡು ఇత్తైతే చెప్పు ఎలా ಚೆನ್ನಾಗಿ చెప్పాను అంతే దాదాపు నువ్వు అక్కడ వల్ల చెప్పాను నువ్వు చెప్పాలి రాజారాణి బయట చెప్పాలి పొల్లు ఆశలు కొట్టాను చెప్పాలి ಏರೇ ಪೋಯರ್ನೆಲ್ಲ ಬರ್ಪೆ ಮೂಂಗ್ ಕುಡ್ದು ತಾಳ್ದೇನಾ ತಾಳದುಂಡ ಬರ್ಪೇರು ಅಲ್ಲೇ ಮಿಸ್ಟೇಕ್ ಆಯ್ತು ಒಂದಿದ್ದಾಗ ವನಿತಾ ಮಿಸ್ಟೇಕ್ ಆಯ್ತದು ಉಡುಪಿಗೂ ಬರ್ಪೇರ್ ಆರಲ್ಪ ಇತ್ತಿನ ಏಟಿ ಎಂಕುಳ ಮೂಲು ಬದುಕುದ ಮತ್ತೆ ಬೀರ್ವಾಸ್ ಆರು ಇತ್ತಿನ ಏಟಿ ಎಂಕುಳ ಮೂಲು ಬದುಕುದ ಒಂದ ಎಂಡಲ ಇಜಿನ ಯಾಪ ಮುಲ್ ಬದು ಪೋತು ಅನ್ನೋದಾದನ ಏಜ್ ತೂನೆ ವನಿತಕ್ಕ 75 ವನಿತಾ ಏಜ್ ತಿಲ್ಲ ಅವರಿಗೆ 75 ವರ್ಷ ಅಂಡ 75 ವರ್ಷ ಅವರಿಗೆ ಆವ್ಲಿ ಮಾರ ಯಾರು ಎಂಚು ಒಳ್ಳೆರು ಇತ್ತೆಲ್ಲ ಎಂಚು ಒಳ್ಳೆರು ನನ್ನಲ್ಲೊಂದು 2-3 ವರ್ಷ ಉಂಟು ರೋಡ್ ಪುರವೇ ನಾನು ಫುಲ್ಲು ಅಲ್ಪ ಡಾಮರ್ ಪಾಡೊಂದುಲ್ಲೇರು ಸರಿಯಾ ಒಂದು ಅವಳು ಉಡುಪಿಗೆ ಎಂಟ ಪ್ಲೇಸ್ ಬರ್ತೇವೆ ನಮ್ಮಂಚಿ ಇಡೆ ಮತ್ತೆ ಬರ್ತಿದ್ದೇವೆ ಬರ್ತು ನಮ್ಮ ಬಾತಂಜಿ ಇಲ್ಲಿ ಇಚ್ಚದ ಅಲ್ಲಿ ಫುಲ್ಲು ನಮ್ಮ ಕೃಷ್ಣ ಮಠಕ್ಕೆ ಬರ್ಪುನಾ ಅಂದು ಅದೇ ಬಿರ್ವಾಸ್ ಕೃಷ್ಣ ಮಠಕ್ಕೆ ಬರ್ಪುನಾ ವನಿತಾ ಶೋಭಾ ಊರಪೋಯಿರಾ ಯಕ್ಷಿತ್ ಕುಲಾಲ್ ಹಾಯ್ ಅಕ್ಕ ಹಾಯ್ ಯಕ್ಷಿತ್ ಒಂದು ಲೈಕ್ ಕೊರ್ಲೆ ಒಂದು ಲೈಕ್ ಕೊರ್ಲೆ ಯಕ್ಷಿತ್ ಒಂದು ಲೈಕ್ ಕೊರ್ಲೆ
పగ్గు ఏర్లేదు బాగా ఇంకుందా అది ఎక్కులేనా ಜೇಕೆ ಅನ್ನಂಡತೆ ಆರು ಒಂತೆ ಬರ್ಪುನಿ ಬೊಕ್ಕ ಪೋಪುನಿ ಜೇಕೆ ಆರು ಉಂತುನೆ ಒಂಜಿ ಗಲಿಗೆ ಉಂದು ಜರತ ಯಕ್ಷಿತ್ ಅನ್ನಸಾಂಡ ಲೈಕ್ ಡನ್ ಲೈಕ್ ನಿರ್ವಸಿರು ಹೋಗ್ತಾರು ಬಂಟ್ಪಡಣ ಕೊರಿಯಕ್ಕ ಥ್ಯಾಂಕ್ ಯು ಈರುಳ್ಳರ ಅಲ್ಪ ಯಾನುಲ್ಲ ಮೂಲೆ ಯಕ್ಷಿತ್ ಒನಸು ಅಲ್ಪ ಡಿನ್ನರ್ ಅವನುಂಡು ಶೋಭನ್ ಅಲ್ಪ ಪಗ್ಗು ಬುಗ್ಗು ಏರು ಗೊತ್ತಾನ ಏರುದು ಗೊತ್ತಾನ ಪಗ್ಗು ತೂಲೆಗೆ ಏರುಂದು ಯಾನು ವಾಮಂಜೂರು ವಾಮಂಜೂರಾ ಬರ್ಪುನಿ ಪೋಪುನಿ ಏರು ಬರ್ಪುನಿ ಪೋಪುನಿ ಏರು ಯಕ್ಷಿತ್ ಮೋದಿಯಾ ಆರು ಓಡೆ ಬರ್ಪು ನೋಡಿ ಈರ್ಗು ಅತ್ತ ಮೋದಿ ಬರ್ಪಿ ನೋಡಿ ಉಡುಪಿ ಕೃಷ್ಣ ಮಠಕ್ಕೆ ಬರ್ಪುನ ಈರೆಗ್ ಲೈಕ್ ಕೊರ್ಪುನಿ ಪೋಪುನಿ ಅಂಚಿನ ನಿಕ್ಕವಳು ಗರ್ಪುನ ಬೆಲ್ಲ ದಾದೊಂಡು ಉಲ್ಲೆ ಯಾನೆ ಅಂಚಿನ ನಿಕ್ಕವಳು ಗರ್ಪುನ ಬೆಲ್ಲ ದಾದೊಂಡು ಯಕ್ಷಿತ್ ಗರ್ಪುನ ಬೇರೆ ದಾದೊಂಡು ಅಲ್ಪ ದಾದ ಗರ್ಪರೆ ದಾದ ಬೇರೆ ಪುಂಡಿ ಬೇಯ್ತಿನಾ ಹಾಂ ನನ್ನ ಬಲಸರ ಮಾತ್ರ ಬಾಕಿ ಉಲೆಲ್ಲೆಪ್ಪರ ಬಾಕಿ ಪುಂಡಿ ಬೇಯ್ತದಾಂಡು ಗಜ್ಜಿಪುಲಾಂಡು ನನ್ನ ದೀಪಿಲೆ ಪುರುಳೆ ಅದೇ ಪುಂಡಿಗೆ ದಾದ ಬಂಗಡೆ ಗಸಿಯ ಅವೇ ಪುಂಡಿಗೆ ಸತ್ತವೇನೆ ತಿನ್ನೋಡು ಬಂಗಡೆ ಗಸಿ ಲೆಪ್ಪುನಾಗ ಬಾಟ್ಲಿಗೋಡು ಅವು ಬರ್ಪೆ ಟೆನ್ಷನ್ ಅನ್ಪಚ್ಚಿ ಮಲ ಮಲ್ಲ ಬಾಟ್ಲಿ ಉಂಟು ಲೈವ್ ಒಂದು ಇಪ್ಪುನಾಗ ಬೇತೆ ನೋಟಿಫಿಕೇಶನ್ ಬರ್ಪುಂಡು ಅಪ್ಪಾಗ ಪೋಪುನಿ ಇಜ್ಜಿಲ ಫಂಕ್ಷನ್ ಇಪ್ಪುನಿ ಒಬ್ಬ ದೇವರ ಶೋಭಾ ಯಾನು ಬರೋಡ ಒನಸಿದು 2,000 ಬಾಟ್ಲಿ ಇದೇ 2,000 200 ರೂಪಾಯಿದ ಕಂತು ಕೊಡ್ತೆ ಕಮ್ಮಿದ ಮಾಲಿ ಅವು 2,000 ಮಾತಾಡ ಕಾಸಿಂಚು ಕಾಸಾನಾಗಲೇ ಇಪ್ಪು 2,000 ಬಾಟ್ಲಿ ಕಂತಿದ್ದು దాని అవి గొత్తాపున అవి బలసనకు గొత్తాపున కమ్మి దన జాస్తి దన బరోడు మూసోడు పోడు ಜಾಸ್ತಿ ಅವು ಕುಲೆಕುಲ ಅಧಿಕ ಸಗ ಬರ್ತೇನೆ ಕಮ್ಮಿ ಜಾಸ್ತಿ ದ ಮಾಡೋದು ಕುಲೆಗೆ ಬಲಸನು ಕೂಡ ಐಕ್ ಕೂಡ ಜಾಸ್ತಿ ಕೂಡ ಗುರು ಪ್ರದಿ ಎಂಕ್ ವೆಜ್ ಹೌದಾನೆ ನಮಸ್ತೆ ಎಂಚೌಲ್ಲರಿ ಅಮ್ಮ ಎಂಚೌಲ್ಲೇರಿ ಲೇಖ ಕೋರಿಯೆ ಅಮ್ಮ ಹುಷಾರುಲ್ಲೇರಿಗೆ ಯಾನು ಹುಷಾರುಲ್ಲ ಈರೆಂಚೊಲ್ಲರು ಈ ನೀರು ಬಂದ ರಪ್ಪ ಮಂಡೆಗೆ ಬೊಕ್ಕ ಒಂತೆ ಮಲ್ಲೆಜ್ಜಿ ಏರ್ನಲ್ಲ ಯಾವೇ ಅಕ್ಕ ಮನಸ್ಸು ಮಾಡ್ತಾರ ಇಜ್ಜಿ ನನಾವಡು ಬಂಗುಡೆ ಗಸಿ
ಬೊಕ ಮಸ್ತ್ ಪೊರ್ತು ಲೈವ್ಡು ಇತ್ತಂಡ ಎನ್ನ ಟೀಚರ್ ತೂಪೇರತೆ ಆಕೋಯ್ರ ಟೀಚರ್ ಯಾನು ಸೌಖ್ಯ ಸೌಖ್ಯನಾ ಆತೆ ಬೊಡಿತಿನದೆ ನಮಕ್ ಸೌಖ್ಯ ಬೋಡಿ ಸೌಖ್ಯ ಕೊಡು ಆರೋಗ್ಯವಾದ ಕೊಡು ಮಾತೆಲ್ಲ ಎಡ್ಡೆ ಮಾಲು ಎಡ್ಡೆ ಮಾಲು ಬಿಡ್ಸಿ ಸೈತಿನಕ್ಕೆ ಇರಲಿಲ್ಲ ಬೇರೆ ಎಡ್ಡದೆ ಮರ್ಲ ಐಕ್ಲೆ ಕೊಂಚ ಮೂಸಿನ ಕೊಂಚ ಕಮ್ಮಿನ ಬರ್ತನ ಯಾವ ಅಕ್ರೋಬೋದು ಬಷ್ಟದ ಬಡ್ಡಿ ಜಪ್ಪಿರತ್ತೆ ಸೈತಿನಕ್ಕೆ ಬಲಸು ಪಪ್ಪಿನಿನ್ನಾರ ಮನಿ ದೂರ ಮಾತ್ರ ಸೈತಿನಕ್ಕೆ ಅಜ್ಜಿ ಇಜ್ಜೇರಾ ಅಜ್ಜಿ ನೇರ ಕೊಂತೆರ ಅಂದ ಡೌಟ್ ಎಂಕಲ ಬಂಗುಡಿ ದೇವರ ಅಂದ ಎಂಗ್ಲ ಬಂಗುಡೇನು ಎನ್ನಾನು ಗಜಿಪಾಣಿ ಭಯಮಂತೀನಿ ಎಲ್ಲೆಗಿಲ್ಲ ಯಾವ ಸೇದಿನಕ್ಲೆಗೆ ಹತ್ತು ಮಾರ್ರೆ ಜೀವಕ್ಕೆ ತಿನ್ನಗಲಿ ಈರ್ದಾದ ಬನ್ನಿ ಪುಂಡಿ ಬೇತನ ಕೇಂಡಾರ ಕೋರಿಲ ಪುಂಡಿ ಲಾಂಡ್ ನನ್ನ ಬಲಸರ ಮಾತ್ರ ಬಾಕಿ ಇತ್ತು ಏರೆಗೆ ಏರೇ ಬನ್ನಿ ಜೀವಡೆ ತಿನ್ನಕ್ಲೆಗೆ ಸೈತಿನಕ್ಲೆಗ ಕೋರಿ ಪುಂಡಿ ಮಂತದ ಬಲಸಿ ಪಿನ್ ಸೈತಿನಕ್ಲೆ ಅಜ್ಜಿ ಪೋಯರ ಅಂದು ದಾಲ ಸುದ್ದಿಂಡ ಪೋಯ್ನ ದಾಲ ಮೀನಿನ ಸುದ್ದಿಂಡ ಟಮಟ ಹಾಕ್ಯಾರ ಟಮಟ ಗಂಟೆ ಬಟ್ಟಿಯಾರ ಕೇಂದಿಜಿ ಅಕ್ಕ ಇನಿ ಬಂಗುಡೆ ಇಂಚ ರೇಟು ಕೆಜಿಗೆ 250 ಕೆಜಿಗೆ 250 ಅರ್ಧ ಕೆಜಿ ಅಂತೀವಿ 3 ರೂಪಾಯಿದ 4 ರೇಟ್ ಹಾಕಿ ಉಂಡ ಜಾಸ್ತಿ ಉಂಡಿತ್ತು ತಂದು ಕೂಡ ಕೋರಿ ಪುಂಡಿ ಹಾಕಲು ಮಾತ್ರ ತಿನ್ಪುಡ ಜೀವಡಿ ತಿನ್ನಕಲು ಹಾಪುಜ ಅವು ಕಾಂಡಲ್ಲಿ ಸಾಕು ಇಟ್ಟೆಗೆ ಬಯ್ಯದಿ ಬಿರಾಡ ಹಾಕ್ಲಿಕ್ಕೆ ನಮ್ಮ ಊರುಡು ಕೆಜಿಗೆ 150 ಅಂದೆ ಅಂತ ಎಂಗಲಿಗೆ ನಾನು ಜಾಸ್ತಿ ಅಂದು ಮುಲ್ಪ ಜಾಸ್ತಿ ಬಕೈತೆ ಸ್ವಾಮಿ ಬಾಡಿದಿರತ್ತೆ ಅಂಚ ನಿಜವಾದ ಮೀನು ಕಮ್ಮಿ ಆಗೋಡಿತ್ತು ಇತ್ತಲ್ಲಿ ಮಾತ್ರ ಜಾಸ್ತಿ ಉಂಟು ಕೋರಿ ಮಾತ್ರ ಕಮ್ಮಿ ಆಯ್ತೆ ಮುಳಿ ತಿನ್ನದೆ ಉಂಡಿ ನಡೆ ಕುಡ್ಡೆ ಇಲ್ಲ ಕಲ್ಲು ಉಣ್ಣದು ಅವಕ್ಕೆ 250 ಅಂತು ಅವ ಅಜ್ಜಿ ಅತ್ತಿ ಅವು ಪುತ್ತೂರು ಕಾಲೇಜಿ ಪೋಪುನ 2 ಇಯರ್ಸ್ದ ಇಲ್ಯ ಪೊನ್ನು ಇನ್ಸ್ಟಾಡು ಗೊತ್ತಾಂಡು ಸೆಕೆಂಡ್ ಇಯರ್ ಇಲ್ಯ ಪೊನ್ನು ಇನ್ಸ್ಟಾಡು ಗೊತ್ತಾಂಡು ಎಂಚ ಗೊತ್ತಾಂಡು ಓ ಪುದರ್ದಾಯ್ತು ಪುನ್ನ ವಾನತ್ತ ನೀನು ಕಾಂಡೆ 5 ಗಂಟೆಗೆ ಬರ್ತದೆ ದೇವರ ಸೆಕೆಂಡ್ ಇಯರ್ ಡಿಗ್ರಿ ಅಂದ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಕುದರ್ದದ ಸೆಕೆಂಡ್ ಇಯರ್ ಡಿಗ್ರಿ ಕುದರ್ದದ ಅಲ್ಲ ಪಂಚಿರದ ಪಾಪ ಮಾರ ದಾದಾದ ಮಾತ ಪಂತೇರು ಮಾತ ಇನ್ಸ್ಟಾಡ್ ಉಂಡ ಆಯ್ತು ಐಡಿದಾದ ಕುದರ್ದಾದ ಇನ್ಸ್ಟಾಡ್ ಐಡಿದ ಎಂಗ್ಲಿ ಮುಲ್ ಬರ್ಕೊಂಡು ಮೀನು ಬುರ ಇಲ್ಲ ಬಾಕಿಲಿ ಗಾಡಿ ಬರ್ಕೊಂಡು ನಾವು ಕೆಲವರು ಎಡ್ಡೆ ಪೂಜಿ ಉಗ್ಗ ಉಂಡರೇಜಿ ಉಗ್ಗ ಉಂಟಿಜಿ ನನ್ನ ಹುಡುಗ ನನ್ನ ಲೇಟ್ ಉಂಡು ಉಂಡೆರ ಉಂಡೆ ಇಜ್ಜಿನ ಇಜ್ಜುಗ ನನ್ನ ಕಾಂಡೆನೆ ಚಾಲ ತಿಂಡಿಲ್ಲ ಇದು ನಾವು ಫಾಲೋ ಇನ್ನು ಪಂಚ ಬಂದು ಅಂತ ಏಪ ಮಂತುಂಡ ಐಟ್ ಒಂಜಿ ಸಚಿನ್ ಬಂದುಂಡು ಗುರ್ತುಂಡ ಅಲ್ಲ ಎನ್ನ ಮೂಲೋಡು ಏರ್ಲಿ ಇಚ್ಚೇರು ಸಚಿನ್
పంతొమ్మిది ఒక్క అయ్యిಲ್ಲ ఒక్క అంచు ఇರలేదు అంచు ಬೇಡ ಎಂಕಲಾಗಲು ಎಪ್ಪಿನೈಟ್ ಕೂಡ ಕೋಲನ್ ಹೊಸತಿ ಎಲ್ಲ ಬೈಚಿ ಓ ಅಂದ ಐತೆ ಎಕ್ಸಾಮ್ ಆತ ಅಂಚನ ಅಜ್ಜಿ ఒక్కడే యక్షిత్ దూరు కొన్ని యక్షిత్ అజ్జి యక్షిత్ పండుగ అవి అజ్జిగా తెప్పున్నత ట్రోల్స్ అడ్డ ಇದು ಅಜ್ಜಿಗೆ ಸೆಕೆಂಡ್ ಇಯರ್ದ ಪೊನ್ನುಗೆ ಯಕ್ಷದತ್ತಿಗೆ ಒಂದು ನಿಮಿಷ ನಮ್ಮಟ ಎಷ್ಟು ಮೆತ್ತ ಬಾಗಿಲು ಉಂಟು ಉಂಡೈತೆ ಮಾಡಿದೆ ಬರುತ್ತೆ ಅವು ಇಯ್ಯವ್ವ ಹಿಂಗೆ ರಿಕ್ವೆಸ್ಟ್ ಬತ್ತು ಇತ್ತಂಡು ಇನ್ನು ಫಾಲೋ ಮಲ್ಪೆ ಮತ್ತು ಇದ ಯಾನ ನೇಮಿನ ಫಾಲೋ ಮಲ್ಪೆ ನೆಟ್ ಬರ್ತಂಡು ಮತ್ತು ಅಂಚ ರಿಕ್ವೆಸ್ಟ್ ಬತ್ತು ಇತ್ತಂಡ ಐಬೊಕ್ಕ ಪನ್ನಿ ಅಜ್ಜಿ ಕತೆ ಯಾನೆ ಅವೇನು ಪನೋಡ್ಸಿನಿ ಓ ಅಂಚನಾ ಒಂಜಿ ಜನಲ ಹೆಚ್ಚಿಗೆ ಬೊಕ ಏರು ಪೂರ ಜತ್ತರ ಬೊಕ ರಾತ್ರಿ ಆತ ಜಪ್ಪಲ್ಲ ಯಕ್ಷಿತ್ ಅಂತೆ ಧಾಮ ಜಾಸ್ತಿ ಆಂಡೆ ಯಾನ್ ಹತ್ತು ಪಗ್ಗು ಪಗ್ಗತ್ತೇವು ಶೋಭಾ మిగిలిన దినోల మీను మార అందు అక్క షార్ట్ల హిందీ సాంగ్ సూపర్ థ్యాంక్ యూ హిందీ సాంగ్ అండ్ కన్నడ సాంగ్ ಎರಡು ಉಂಟು ಎರಡು ಸರ್ చెప్పి ಇಪ್ಪಡವು ಅಲ್ಪ ಮುಂಚೆನೆ ಚಾರ್ಜ್ ಗೊತ್ತಾಂಡು ಶೋಭಕ್ಕ ಬಂದು ಅಂದು ಶೋಭಾ ಪಗ್ಗು ಬಂಡಿ ಪಗ್ಗು ಲೆಪ್ಪತ್ತ ಶೋಭಾ ಮೂರ್ತೀಸ್ சாப்பிடியா கஜிபுதாதேன்னு என்ன கொலமா கொலம் ಎಂದ கொலம் என்ன மூர்த்திஸ் என்ன கொலம்பு சாப்பிடியா தமிழ்ல மூர்த்திஸ் ಇತ್ತೆ ತಮಿಳ್ ಒಂದೊಂದು ಬರ್ಕೊಂಡು ಹಾಂ ಕೊಂಚ தமிழ் கொஞ்சம் தெரியும்
ಈರು ಮುರಾನಿ ಸ್ಟೋರಿ ಪಾರ್ದಿತ್ತಾರೆ ರಕ್ಷಿತಾಗ ಕಿಚ್ಚನ ಚಪ್ಪಲಿ ದಿಕ್ಕುನ ಅಂದು ಪಾಡ್ದೆ ಎನ್ನ ಯೂಟ್ಯೂಬ್ ಶಾರ್ಟ್ಲ ಉಂಡು ಅವಿಟ್ಲುಂಡಿಯಾ ಅಂಚ ನಿನ್ನನ್ನು ಫಾಲೋ ಮಂದಲತಾ ಓಕೆ ಹೌದಾ ಪನ್ వచ్చింది పనుకొని అంచిన దాదికి ಚಾರ್ಜ್ ಆಯಿತು ಶೋಭಾ ಪೋಯನಾ ಹಾಂ ಹಾಂ ಅಂಚರುಂತಲೆ అయ్యబ్బా ఉల్లే దాదా అంటే దాదా ఆతిజీ ఆపిందా చిన్నదా ఆలేజ్జి చెప్తారా ఇది చెప్పా ఏది చెప్పారే లేజ్జి నాన్న చెప్పు నానంతే ಗಂಟೆ 10 ಆತಜಿ 9:45 ಚಾರ್ಜ್ ಗೊತ್ತಾನೆ ಅಂದಿನದು ಇತ್ತೆ ಚಾರ್ಜ್ ದೀನಿ ಎಲ್ಲ ಮಾತ್ರೆ ತೆಗೆದು ಎತ್ತಿ ಹೊಡು ಮಾತ್ರೆ డాటా లింక్ హాయ్ ఏం చొల్లారు ఏం సౌకే ఈరేం చొల్లారు కొనపే ఈరేం చొల్లారు ఏం సౌక్య ಶೋಭಾ ಆನ್ಲೈನ್ ಕಾಜು ಗಣಪತಿನ ತೂತಾನ ಮೀಶೋದ ಕಾಜಿ ಶೋಭಾ ಒಲ್ಲ ಬಾಯ್ ಅಕ್ಕ ಗುಡ್ ನೈಟ್ ಓಕೆ ಅಕ್ಷಿತ್ ಬಾಯ್ ಗುಡ್ ನೈಟ್ ಒಂದು ಸಂಡೆ ಇಜ್ಜಿ ನನ್ನ ನೋಡು ಚಿಕನ್ಗೆ ಇದು ಏನಾ ಮೀಶೋದ ಆಂಡವು ರೈಸ್ ಉಂಡು ಇಡೀ ಕೈಟ್ ಬರಂದ ಒಂದು ರೈಸ್ ಉಂಡವು ಇಡೀ ಜರಿ ಪಕ್ಕಡೆ ಕನಪದಿನಿ ಅಂದ ಶೋಕುದುಂಡು ಬಂದೇನಿಲ್ಲ ಇಂಚ ಒಂದೊಂದು ದೀಪ ಬಾಯ್ ನಾನು ಕಾರ್ಡ್ ಪೋನಾಗ ಮೊಬೈಲ್ ತುಂಡ ಆಪುಜಿ ಹೆಂಗೆ ಓಕೆ ಬಾಯ್ ಪೋಪಿನ ಇಲ್ಲ ಪೋಪಿನ ಬರ್ಪಿನ ಇಲ್ಲ ಬರ್ಪುನ ಎಲ್ಲ ಗಾಳಿ ಕಡೆ ಸಣ್ಣ ಪಾರ್ದು ಒಕ್ಕ ತೊಳೆದು ಅರ್ಧ ಗಂಟೆ ಪೆರಿದಿನ ಓಲು ಫಂಕ್ಷನ್ ಅಲ್ಲ ಟೀಚರ್ಸ್ ಪಂಡಲ್ ದಾದನ ಟೀಚರ್ ನೋಡು ಇದು ಮರ್ಮೈ ಬೈಜಿ ಹಾಯ್ ಓಡಿ ಬೋಪೇನಾ ಓ ಒಂಜಿ ಆರ್ಡ್ರ್ ಬೈದು ಮಾರ್ರೆ ಹಾಂ ಗಂಟೆ 10 ಅಂದ ಪರಿಸ್ಥಿತಿ ರೇಜ್ ಅವು ಎಕ್ಕಡೆ ಬೈದು ತೂತಿನೇ ಹೆಚ್ಚಿ
ഇത് നമ്മൾ ഒരേല് ഒരേലൊക്കെ പിടിച്ച് പോയിട്ട് പോടൂ എയിട്ട് പോട്ടെ അടുത്ത দেবে కుకింగ్ మంతిగా కాపులంటే హిట్టిండు అవు కలర్ పోపునియా నిమిషంతో ನಂದೆ ನೆನಪಿಲ್ಲ ಆಗ ಬಂದು ಕೊಟ್ಟೋಗಿದ್ದಾರೆ ಹಾಂ 10 ಗಂಟೆ ಆಗಲಿಲ್ಲ 44 ಆಯಿತು 9:44 എല്ലായിടത്തും പോപ്പാനത്തെ മിത്തുമുട്ട ಅಬ್ಬಾ ದಾಲಾತ್ ಜಾನಸ್ ನಡತಂಪು ಇನ್ನು ಮಾರ 8ನೇ ಫ್ಲೋರ್ 2ನೇ ಫ್ಲೋರ್ ಬತ್ತೆ నడతాంపు పిని తిన్నారా ఇలా సమాన డబ్బులు సెకండ్ ಬಚ್ಚಿಟ್ಕೊಂಡಿದ್ದೆ ಕೊಡಪ್ಪಜ್ಜಿ ಹಚ್ಚಿನಾಗಣ ಹಬ್ಬ ನರ್ತಂದ ಬೇರೆ ನರ್ತಂದ ಇರ್ತೀನಿ ಹೊರಗೆ ಹೋಗ್ತಾರೆ ಅಕ್ಕ ತಿನ್ನಾರಾ అంటున్నారండి తిన్నారా అక్క తిన్నారా గేండి తిన్నారా వనసాండ అబ్బా వనసాండ ఇజ్జి వనసాతి మార ಅವಾಗಲ್ಲ ನಮಗೆ ಗೊತ್ತಿಜ್ಜಿ ಗೊತ್ತಾನೆ ಅನ್ಕೊಂಡಿದ್ದೆ ನಾವು ಕುಂತು ತಗೊಂಡು ಇಲ್ಲಿ ಈರು ಬರ್ಪನೆ ಜನರೈకి ನೇರ ಕೊನೆಯದು ಒಂಬೈತು ಗಟ್ಟಿ ಬನಸ್ ಬಂಪಲೆ ಹೆಂಗೆ ಬರ್ಚಿ ಹೋಲೆ ಅಕ್ಕ ಚಾ ಬರಲಿ ಇದ್ರಾಗ ಚಾ ಬರ್ತಂದ ಅದೇ ಕನ್ನ ಬರಿಯ ಅವರ ಕನ್ನ ಬರ್ತಾನೆ ಕನ್ನ ಬರಿಯ ಇಜ್ಜಿ ಫ್ರೈ ಇಜ್ಜಿ ಖಾಲಿ ಸಾರು ಮಾತ್ರ ಕಜಿ ಮಿಂದ ಜೇಕಿನ ಫುಲ್ಲು ಒಂದು
ಅದೇ ಶಾರ್ಟ್ ಮಾತಾಡ್ಡೆ ರನ್ ಆತಲಿಯೇ ಕಣ್ಣ ಕಟ್ಟಿ ಬರ ಅವಗೆ ನೀರು ಜಗದೀಶ್ ಭಾರತಿ ಜಗದೀಶ್ ಭಾರತಿ ಹಾಯ್ ಅಕ್ಕ ಓ ದೇವ್ರಿ ಏತು ಉದ್ದ ಮಾರಂದ್ರು ಏತು ಉದ್ದ ಅವಳು ಎಲ್ಲೇ ಬಂದ್ಲಿ ಲೈಕ್ ಅವರೇ ಲೈಕ್ ಚಾನಲ್ ಲೈನ್ ಓ ದೇವರೇ ಉದ್ದ ಮಾರ್ರೆ ಪುದರ್ ಚಾನಲ್ ಉಂಟಾ ಕನ್ನಡನ ತುಳುವ ಭಾಷೆ ಒಂದು ಗೊತ್ತಾಗ್ಬೋದು ಹಾಯ್ ಅಕ್ಕ ಬಂಡೆ ಹಾಯ್ ವೆಲ್ಕಮ್ ಥ್ಯಾಂಕ್ ಯು ಒಂದು ಲೈಕ್ ಕೊಡಿ ಜಗದೀಶ್ ಒಂದು ಲೈಕ್ ಕೊಡಿ ಯೋಗೀಶನ ಕೈ ಬರ್ತದೆ ಈ ಜನ ಒಂದು ಯೋಗೀಶನ ಕೈ ಬರ್ತದೆ ನರಕ ಟಾಟಾನಾ ಟಾಟಾ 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 ಇರ್ನ ಕೈದಾನೆ ಗೆಂಡ ಬಿಡುದಿಲ್ಲ ಅಂದೆ ಇರ್ನ ಕೈದಾದೆ ಗೆಂಡ ಬಿಡುದಿಲ್ಲ ಕೆಂಪಾತ ಮಾ ಬಾಜೆ ಬಾಜೆ ಯೋಜನ ಯಕ್ಷಿತ್ತಿನದಾದ ಸ್ಟೋರಿ ಅಜ್ಜಿನ ಅವು ಅಜ್ಜಿ ಪೊನ್ನುಗೆ ಆನ ಹತ್ತಿಗೆ ಆ ಪೊನ್ನುಗೆ ಸೆಕೆಂಡ್ ಇಯರ್ ಡಿಗ್ರಿದಾಲ್ಗೆ ಅವನೊಚ್ಚಿ ಬಂತಲ್ಗೆ ಎರಡಲ್ಲ ಅವೇ ಎಕ್ಸಾಮ್ ಉಪ್ಪುನ ಮತ್ತು ಬರ್ಪುಜಲ್ಲತ ಕೆಂಪು ಕೈ ಬರ್ತನಾರ್ನ ತುಲ ಗೆಂಡ ಬುಡ್ದಿನ ಅವು ಕಾಜಿಯ ವನಿತಾ ಶೋಭಾ ಕಾಜಿ ಅವು ಉಪ್ಪಿ ಎಡ್ಡೆಜ್ಜಿ ಅವು ಜರಿಪುರ ಪತ್ತುಡಿಯ ಕೈಟ್ ಅಂಚ ಬಂಗುಡೆ ಪುಳಿ ಮುಂಚುಂಡ ಇಜ್ಜಿ ತಾರೇಬಾದ್ ಗಚ್ಮನಿ ಬಂಗುಡೆ ಬರ್ಚಿ ಸೋಕುಂಡು ಅಂದು ಬಲಿತ ಶೋಕುಂಡು ಅಣ್ಣದಾದು ಗೊತ್ತಿಲ್ಲ ಕೈಟ್ ಮಾತ ಕಲರ್ ಬತ್ತುಂಡವು ಐಕ್ಯಾನು ಅಂಚೆಂದು ಈತೆ ಬೇತ ಕಾಜಿ ಉಂಡು ಕೂಡ ಬೇತ ನೋಡು ಕಾಜಿ ಅಪ್ಪಿರ ಪೋಪಿಸಿ ನಾನು ಅದು ತೊಟ್ಟ ಮಾತ ಉಂಡ ಮುಂದೆ ಬಾಕ್ಸಲ್ಲಿ ಬೇಯಿನಾತ ಹೇಳಿದ್ನಿ ನಾನು ಕಾಜಿ ಬರ್ತದು ರಿಟರ್ನ್ ಮಾಡಿದ್ವೆ ಚಿಕ್ಕ ಅವು ಎಡ್ಡೆ ಅಪ್ಪಜಿ ಹೆಂಗೆಡ್ಡೆ ಅಪ್ಪ ದಾದ ಕಜಿಪ್ಗೆ ಅವಂಚನೆ ಅಂದ್ ಕಲರ್ ಒಂಥರ ಡಿಮ್ಮತ ತಾರೆ ಈ ಪಾಡಂದೆ ಪುಳಿ ಮುಂಚಿ ಮಲ್ಪಡು ಅಂಕ ಬರ್ಚಿ ತಾರೆ ಈ ಟಾಪ್ ನೀವು ಮಸ್ತ್ ಬೋ ಬ್ಯಾಂಗಲ್ ಹ್ಞೂ ಅವು ಟಕ ಟಕ ಬಂದಿನ ಹಾಂ ಟಿಕ್ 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 ಅವು ಕಟ್ಟಲಿ ವರ್ಕ ಆಪಡುತ್ತೆ ಕಿರ ಒನ್ಪೆ ತಾವು ಕಾಜಿ ಹಚ್ಚಬೇಕು ಕಲ್ಲರ್ ಬತ್ತು ನೈಕ್ ಹಾಂ ಬಿಸಿಲು ಮಲ್ಪಡು ಸ್ವಲ್ಪ ಬಿಸಲೆಡೆ ಮನ್ಪನು ವನ ಸಾಂಡೆಕ್ಕ ವನ ಸಾತಿಜಿ ಜಗದೀಶ್ ಇರ್ನಾಂಡೆ ಬಿಸಲೆಜ್ಜಿ ಬಿಸಲೆ ಮನ್ಪುಜಿ ಎಳ್ಮಿಂದ
అన్న ఏపల తోపుడు కజ్జి మలుపుని అవు మళ్ళీ ಅಂದ್ಯಾ ಮಲಮಲ ಉಂಡಿಯಾ ಬೊಕ ದಾದ ಮನ್ಪುನಿ ಸಾರು ಅಂತ ಜಾಸ್ತಿ ಅವಡೆ ಎಂಕ್ಲೇಕನ ಒರಿಲ್ಜಿ ಮನ್ನ ತಿರುಸಲೆಡು ಮಲ್ಪೊಡು ಪುರುಂಡು ಕ್ಯಾನ್ಸಲ್ ಮನ್ಪೊಡು ಮಂದ ಬಿಸಲು ಉಂಡಿಯ ಮಲ್ಲವು ಆ ಕೋರಿದ ಮಾತ ಮನ್ಪೆರ ಲಾಯ್ಕು ತೋಪುದಾದ ಕೊದ್ದೆಲ್ ಮನ್ಪುನ ಅತ್ತಿ ಅಗೆಲದ ಚೌಕದ ಚಟ್ಟದ ಬರ್ಪುನ ಅದೇವು ಬಿಸಲೆಂಡು ಏದು ಗೊತ್ತು ಐಜಕ್ಕ ಹಿಂಗ ಗೊತ್ತಾ ಒಂದಿಜ್ಜಿ ಎಂಚಿನ ಮಾರ್ರೆ ಪುದರು ಜಗದೀಶ್ ಭಾರತಿ ಅಂಚನಾಲಿ ಏರು ತೋಪುಡು ಕೊದ್ದೆಲ್ ಮಲ್ಪಲೆ ಇಜ್ಜಿ ಬಾಜನ ಪೂರ ಎಂಗಳಾದ್ರ ಕನನಗೆಲ್ಲ ಹೊಟ್ಟೆ ಆತನ ಪೂರ ಕೊರ್ತ ಜಗದೀಶಕ್ಕೆ ಏರಿಂದ ಗೊತ್ತಾ ಇಜ್ಜಿ ಸರಿ ಪಲ್ನೆಗೆ ಉದ್ದುಂಡು ಮಾರ್ರೆ ಪುದರ್ ಎನ್ನ ಪುದರ್ಲು ಉಂಡಾಯ್ತು ಬಾಜನ್ ದೆತ್ತ ನೋಡಿ ಕೆಲವು ಮಾತ ಉದಯ ಬೊಟ್ಟ ಬಟ್ಟ ಆತು ನಾವೇನು ಪೂರ ಕೂರ್ದಿತ್ತ ಮಲ್ಲಗೆತ್ತ ನೋಡಿ ಟೀಚರ್ ಬರಡು ಟೀಚರ್ ಉಲ್ಲಲತ ಬಗ್ಗು ಬಂಡ ಆಲೆ ಶೋಭಾ ಬರನ್ ನುರ್ಗೆ ಕೆಮ್ಮುಡು ಪಾದ ಕೊದ್ದೆಲ್ ಮಲ್ಪಲೆ ಈರ್ತಿಲ್ನೆ ಏರಿನ ತೋಪದ ಕಜ್ಜಿಪ್ಪು ಮಲ್ಪುರ್ಚಿ ಏರು ಆರು ಕೊಯ್ಯೂರ್ದಾರ್ ಕೊಯ್ಯೂರಾ ಅದು ತಪ್ಪುದರ್ದನಾ ಟೀಚರ್ ಬರಡು ಬಂದಿರಪ್ಪ ಟೀಚರ್ನ ಬಾರಿ ಗುರ್ತುಂಡು ಚೀರು ಮಾರ್ರೆ ದುಂಬು ಜಗದೀಶ್ ಇತ್ತೀನಿ ಅಂದ ದಾನಿ ಇತ್ತುದ್ದ ಅಂದಂದು ನಿಕಲ್ ಊರ್ದಾರತ ಉಂಡು ಮನ್ನದ ಬಿಸಾಲೆಲ್ಲ ಉಂಡು ಕುಡಂಜಿ ಬಿಸಾಲೆಲ್ಲ ಉಂಡು ಬೇತ ಬಿಸಾಲ ಉಂಡು ಅವು ಮನ್ಪುಜಿ ಹಿಂಗೆಡ್ಡ ಬರ 4 ಬಿಸಾಲೆ ಕನಲೆ ಕನಕ ಅವತ್ತು ಕೊರ್ದು ಕನೋಡಿಯ ಬಿಸಲು ಕೆಲವು ಉಂಡ ಒಟ್ಟೆ ಆತ ಪೂರ ಅಡಿಟ್ಟು ಉಂಡ ನಾವು ಕೊರ್ದು ಅಲ್ಪ ಎಕ್ಸ್ಚೇಂಜ್ ಮಂತ್ ಕೊರ್ಪಿರ್ಗೆ ಪೂಡು ಹೆಂಗೆ ಅವೇ ಕೋರಿದ ಕಷ್ಟ ಮಾತು ಅಂದ್ರೆ ಬಿಸಲ ಕನೋಡು ಮಲ್ಲ ಗೆಲ್ಲದ ಸ್ಟೀಲ್ದ ಕನೋಡು ಜನ നാല് വിസല് എന്നട വിസലുണ്ട് അഞ്ചനക്കൊരു കൊരു
ಬಿಸಲೆ ದರ್ತ್ ದರ್ತ್ ಇರೋ ಮಂಡ್ಯ ದರ್ಪಡು ಬಗ್ಗೆ ಏನು ನರತ್ತು ಒಂಜಿ ಉಪ್ಪುನು ಮಾರ್ರೆ ಬೊಕ ಪಂಡ ಎರಡು ಬಿಸಲು ಉಂಡು ಒಲ್ಲ ಎಂಕ್ ಕೊರ್ಪಿಲಕ ಮನ್ಪುವ ರಾಸಿ ರಾಸಿ ಉಂಡುದಿಲ್ಲ ಎಂಡ ಉಂಡು ಬಂದ್ಬೇರೆ ಅಂಚಾಂಡಿನ ಕತೆ ಈ ದಿಲ್ आशिकाना दिन मेरा चार्ज खत्म हो गया टीचर उंडरे ಒಟ್ಟವಿ ಸರಿ ಇರ್ನ ಚಾರ್ಜ್ ಖಾಲಿ ఏంది ಚಾರ್ಜ್ ಇಲ್ಲ ನೀವು ಚಾರ್ಜ್ ಅಲ್ಲ ಮೊಬೈಲ್ ಚಾರ್ಜ್ ಉಂಟು ಜವೆ ಬೇಜಾರು ಮನ್ಪೊಚ್ಚಿ ಸ್ವಿಚ್ ಆಫ್ ಆಂಡ ಜಗದೀಶ್ ಒಂದು ಲೈಕ್ ಕೊರಿಯರ ಏನು ಮೊಬೈಲ್ ಚಾರ್ಜ್ ಉಂಟುಜಿ ಸುಮಾರು ಸಮಯ ದಿಂಚಿಲ್ಲ ಎಕ್ಸ್ಚೇಂಜ್ ಆಫರ್ ಉಂಡಿ ಎಲ್ಮಿಂದ ಬಿಸರಿಗೆ ಎಕ್ಸ್ಚೇಂಜ್ ಆಫರ್ ಉಂಡು ಮುಲ್ಪ ಸುರತ್ಕಂಡು ಲಾರಿದ ಬ್ಯಾಟ್ರಿ ಕಟ್ಟಲೆ 4% इतने स्विच ऑफ आते हैं तू पूछना डन ओके थैंक यू सबसे बुला दिया सबसे बुला दिया चेंज मत ले ओवेन शोभा मोबाइल चार्ज उंटू जी पकड़े पंपनट्టు चार्ज उंटू चार्ज दीदे तोंदिಲ್ಲ चार्ज दीद मंदिಲ್ಲ रप्प ओपनी ಹೊಸ ಮೊಬೈಲ್ಗೆ ತೊನ್ನೆ ಅಂದಿ ಎತ್ತ ನೋಡು ಏಪ ನಾನು ಇತ್ತದೇ ತೊಲ್ಲಕ್ಕೆ ಇಜ್ಜತೆ ಯಾಂದೆ ತೊನ್ನಕ್ಕೆ ಇಜ್ಜಿ ಕಮ್ಮಿಡು ತಿಕ್ಕುನು ಅವು ದಾದೆ ಮಾರ್ರೆ ಬ್ಲೂ ದಾದೆ ಬ್ಲೂ वही ब्लू ये और कमेंट लेಕ್ಕ ಬರ್ತೀನಿ ಇಜ್ಜಿ ಎಣ್ಣೆ ಬುದ್ಧರಡು ಬ್ಲೂ ಬರ್ತನ ಮಾರ್ರೆ ಓಲುಂಡು ಈರು ಫೋಟೋದ ಗಡಿಗೆ ಚೇಂಜ್ ಮಾಡ್ತಂದು ಇಪ್ಪುನಿ
ಈ ಫೋಟೋ ಚೇಂಜ್ ಮಾಡ್ತಾರತ್ತೆ ಇನ್ನ ಬುದ್ಧಡು ಬ್ಲೂ ಬರ್ತಂಡು ಮಾರೆ ವನಿತಾ ಜಾಲಿ ಮನಸ್ಸು ಮಾಡ್ತಾರ ಇಜ್ಜಿ ನನ್ನ ಮನ್ಕೊಡು ಲೈಕ್ ಕೊಡ್ತಾರಾ ಲೈಕ್ ಕೊಡ್ತಾರ ವಿಡಿಯೋ ತೂತಾರಾ ಇರುವುದು ಏತಕ್ಕೆ ಪ್ರೇಮದಿಂದ ತಾನೇ ಯಾಪ ತುಯ್ಯನಾ ಈ ತೂಪ ಅವು ಕನ್ಫರ್ಮ್ ಉಂಡು ತುಯಿ ಬೆಟ್ಟಿಗೆ ಹೆಂಗೆ ಕಮೆಂಟ್ ಬರ್ಪುಂಡು ಎಡ್ಡೆಗೆ ಸಿಯಾಪ್ನ ಹೆಂಗೆ ತುಯ್ಯಾರ ಸಾಕು ಹೋಯ್ತಮ್ಮ ಈ ಮನ್ ಬರಗ ഒരു ഇലയിച്ചേരിയാണ് ഒരു തിപ്പും കല്ലൂರು ನಾಯಿಗಳಿಗೆ ಮಾತಾಡೋದೇ ನೋಡುವೆ ಗುರುವಚ್ಚಿ ಓಕೆ ಅಂಚಂಡ ಬಾಯ್ ಜೇಕೆ ಅನ್ನ ಚಾರ್ಜ್ ಇಜ್ಜಿ ಎಬೋ 10% ಓಕೆ ನಾನು ನೆಕ್ಸ್ಟ್ ಥರ್ಸ್ಡೇ ಓಕೆ ಓಕೆ ಬಾಯ್ ಬಾಯ್ ಗುಡ್ ನೈಟ್ ಮಾತಾಡಿಲ್ಲ ಗುಡ್ ನೈಟ್ ಆಲ್ ಚಾರ್ಜ್ ಇಜ್ಜಿ ಚಾರ್ಜ್ಗೆ ಇದು ಲೈವ್ ರೂಪಿದೆ ಅಂಕ ಮರಲು ಉಡ್ಡಾಟಗಾತಿಯೇ ಓಕೆ ಬಾಯ್ ಬಾಯ್ ವನಿತಾ ಬಾಯ್ ಶೋಭಾ ಬಾಯ್ ಗುಡ್ ನೈಟ್ ಅನ್ನು ಆಮಿ ನೀರಿಗ್ಲ ಬಾಯ್ ಗುಡ್ ನೈಟ್